ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಫೆಬ್ರವರಿ 5th ಆವೆ ವಿಷಯದಾದ ಪಂಡ ಕಿಚನ್ ಬೇಲೆ ಮಾತ ಯಾನ್ ಫಿನಿಶ್ ಮಾಡ್ತಿದ್ದೆ ಬೊಕ್ಕ ಕ್ವಿಕ್ ಆದ ಮಾತ ಬೇಲೆಲ್ಲ ಯಾನ್ ಬೇಗ ಬೇಗ ಮುಗಿತೋದಿಲ್ಲ ದಾಯ ಪಂಡ ನಿಕುಲು ಆಲ್ರೆಡಿ ಆ ವಿಡಿಯೋ ತೂತಾರೆ ಕೊಡಿಯೋದು ತೇರಿಗು ಯಾನ್ ಅಡೆ ಪೋದಿದ್ದೆ ವೆಂಕಟರಮಣ ದೇವಸ್ಥಾನಕ್ಕೆ ಅಲ್ತ ವಿಡಿಯೋ ಮಾತ ಯಾನ್ ನನ್ನಲ್ಲಿ ಅಲ್ಲ ಟಚ್ ಮಾಡ್ತಿದ್ದಿಚ್ಚಿ ನಾನು ಆಯ್ತಾ ಎಡಿಟಿಂಗ್ ಬೇಳೆ ಅವಳು ವಾಯ್ಸ್ ಓವರ್ ಕೊರೋರೇನು ಮಸ್ತ್ ಬೇಳೆ ಅವಳು ಆಯ್ತು ಜಾತಿ ಟೈಮ್ ಬೋರ್ಡ್ ಹಾಕುನತ್ತೆ ಎಡಿಟಿಂಗ್ ಮಲ್ಪರೆ ಅವು ಮಲ್ಪುನ ಕಲೆ ಗೊತ್ತಪ್ಪು ಸೊ ಅದು ಕ್ವಿಕ್ ಆಗಿ ಮಲ್ತೊಂದುಲ್ಲೆ ಈ ವಿಡಿಯೋನ ಅಪ್ಲೋಡ್ ಮಲ್ಪರೆ ಯಾನ್ ಮಸ್ತ್ ದದ ಎಕ್ಸೈಟೆಡ್ ದಯಪಡ ಇಂಚಿನ ವೀಡಿಯೋಸ್ ನಿಕಲಿಗೆ ಮಸ್ತ್ ಖುಷಿ ಹಾಪುನತ್ತೆ ಅಂಚ ಅದು ಒಂದು ವೀಡಿಯೋಸ್ ಮಾತ ದೀದು ಜಾಸ್ತಿ ದಾಲ ಮಲ್ಪರೇಜಿ ಬೇಗ ಬೇಗ ಕ್ವಿಕ್ ಆಗಿ ಅಪ್ಲೋಡ್ ಮಲ್ಪೊಡು ಅಂಚ ಬೇಗ ಕೆಲಸ ಮುಗೀತದೆ. ಇನಿ ತಿಂಡಿ ಇಡ್ಲಿ ಬೊಕ ಇನಿ ತನೇಶಿಗೆ ಶಾಲೆ ರಜೆ ದಯಪಡ ಲಾಸ್ಟ್ ವಿಡಿಯೋಡೆ ಪಂತೆ ನಿಕಲಿಗೆ ಇನಿ ಈ ದಿನ ಪ್ರತಿ ವರ್ಷಲ ಕಾರ್ ಫೆಸ್ಟಿವಲ್ ಇನಿ ಓಕೆ ಅದೇ ಕಾರ್ ಫೆಸ್ಟಿವಲ್ ಪ್ರಯುಕ್ತ ಪ್ರತಿ ವರ್ಷಲ ಶಾರದಾ ವಿದ್ಯಾಲಯದ ಜೋಕುಲಿಗೆ ಶಾಲೆಗೆ ರಜೆ ಅಂಚ ಟಿವಿ ತಗೊಂಡ್ರೆ ಲಕ್ಕಾದಿತ್ತೆ ಬೇಗನೆ ಬೇಗ ಲಕ್ಕಾದಿಚ್ಚಿ 9 o'clock ಕರೀದು ನಾ ಲಕ್ಕನಾಗ 9ಗೆ ಕಲ್ಕುದು ಒಂಚೂರು ಮೋಕೆ ಮಲ್ತುದು ಐನೊಟ್ಟು ಗೊಬ್ಬುದು ಮೋಕೆ ಅವ್ರ ಜೊತೆದು ಪುನಗ ಜೋಕುಲು ಉನ್ನತೆ ಮಸ್ತ್ ಸ್ವೀಟ್ ತೋಜುನು ಲಕ್ಕದು ಪುನಗ ಫುಲ್ ಪೋಕ್ರಿ ಮಲ್ತೋದು ಬೇರೆ ನಿದ್ರೆ ಆಕ್ಟಿವ್ ಅದು ಬೇರೆ ಜೊತೆದು ಪುನಗ ಕಲಿಂತುವರೆ ಮಸ್ತ್ ಕ್ಯೂಟ್ ಅಪ್ಪ ಒಂಚೂರು ಜಾಸ್ತಿ ಮೋಕೆ ಮಲ್ಪುಗ ಅಂದ ಅಪ್ಪು ಎಂಚನ ಲಕ್ಕದೆ ಬಟ್ ಇನಿ ಆಯ್ನ ಹೇಟ್ ಮಲ್ಪುನ ತಿಂಡಿ ಇಡ್ಲಿ ಸೊ ಯಾನ್ ಬಟ್ಟಲೆ ಮಾತ ಪಾಡ್ದು ಕೊಡೋದು ತಿನ್ನು ಅನ್ಪಂಜಿ ಯಾನೇ ಪೋತ್ ತಿನ್ಪಾದ್ ಬಿಡಿ ಇತ್ತೆಗ್ಲ ಕಾಣೆ ತಿಂಡಿ ಯಾನೇ ಆಯ್ತು ತಿನ್ಪವನು ರಜೆ ಇತ್ತನ ಖಾಲಿ ಆಯ್ತು ತಿನ್ಕೊಂಡು ಬಟ್ ಇನ್ನು ಇಡ್ಲಿ ಆಯ್ನ ಕಾರಣ ಯಾನೇ ತಿನ್ಪಾಯಿ ಇಡ್ಲಿ ಚಟ್ನಿ ಇಷ್ಟ ಆಯ್ತು ಇಡ್ಲಿಲ್ಲ ಸಕ್ಕರೆ ಎಲ್ಲ ಮಂಗೆ ಮಲ್ತಿದ್ ಪೂರ ತಿನ್ಪಾಯಿ ಬಾಲೆ ಎಲ್ಲಿಯೋಡು ದಿನಚರಿಗೆ ಇಡ್ಲಿ ಸಕ್ಕರೆ ಈಗ ಫೇವ್ರೆಟ್ ತಿಂಡಿ ತಿನ್ಲೆ ಪುಟ್ಟ ಪಂಡ ತಿನ್ಪಾಯಿ ತಿಂದೆ ಪಂಡ ಮಂಗೆ ಮಲ್ತಿದ್ದೆ ತಿನ್ಪಾವನೊಂದು ಬೊಕ್ಕ ಒಂಚೂರು ಸೀರಿಯಸ್ ಆನಾಗ ಪೋಡಿಗೆಲ್ಲ ಹಾಪುನ ಈಗ ನನ್ನ ಮೇಲೆ ಕಲ್ಕೊಂಡು ಬುಚ್ಚಿ ಬಾಯಿ ಮುಚ್ಚೋದು ಇಡ್ಲಿಲ್ಲ ಸಕ್ಕರೆ ಎಲ್ಲ ತಿಂದೆ ಇತ್ತೆ ನಾನು ಓದಾರೆ ಕುಲ್ಲಾರೆ ಉಂಡು. ಸೊ ಕ್ವಿಕ್ ಅದು ಇನ್ನಿತ ವಿಡಿಯೋನ ಶುರು ಮಲ್ಪುಗ ಅಂಚೆನೆ ಬೇಗನೆ ಕೆಲಸ ಮಲ್ತದೆ ಆ ವಿಡಿಯೋನ ಎಡಿಟ್ ಮಲ್ತದೆ ಇನಿ ಅಪ್ಲೋಡ್ ಮಲ್ಪುಗ ನಿಕುಲಂತೂ ತೂತಾರೆ. ಸೊ ಅದೇ ಶುರು ಮಲ್ಪುಗ ವಿಡಿಯೋ ಓಕೆ ಯಾನಿತ್ತ ಪಿದರ್ದೆ ಬಯ್ಯಾತನು 4 ಗಂಟೆಗೆ ಒಂಚಿ 10 ನಿಮಿಷ ಉಂಡಾವೆ ತನಿಷ್ ಮೀಯರ್ ಎಕ್ಕೋತೆ ಮುಳ್ ಟಿವಿ ತೂ ಒಂದಿತ್ತೆ ಕಾಂಡೇಡ್ದು ಮಧ್ಯಾಹ್ನ ಮುಟ್ಟ ಒಂಚೂರು ಕಲ್ಪಾಯೆ ಓದರೆ ಕುಲ್ಲಾದಿತ್ತೆ ಯಾನಿದ್ದೆ ಪಿದರ್ಡು ಅನ್ಪಂದಾಗ ಆಯ್ತು ಬರೋರೇನೆ ಇಂಟ್ರೆಸ್ಟ್ ಇಜ್ಜಾವೆ ಫೋರ್ಸ್ ಮಂತದಿತ್ತೆ ಮೀಪರೆ ಕಡಪಾದೆ ಅಂಚ ಆಯ್ ಪಿದರ್ಡೋಡು ಯಾನ್ ಆ್ಯಕ್ಚುಲಿ ಪ್ಲ್ಯಾನ್ ಕ್ಯಾನ್ಸಲ್ ಆಪುನ ಚಾನ್ಸಸ್ಲ ಉಂಡು ಗೊತ್ತು ಬಟ್ ಯಾನಂತೂ ಪಿದರ್ದು ಕುಲ್ದೆ ಕ್ಯಾನ್ಸಲ್ ಅಂಡ ಪಿದರ್ದಿ ನಮ್ಮ ಮಾತ ವೇಸ್ಟ್ ಆಪುಂಡು ಬಡೆ ನೀವೇಸ್ ಪಿದರ್ದೆ ಯಾನು ದೂರ ಅಂದು ಒಂಜಿ ಶೇರ್ ಮಲ್ಪರೆಗೆ ಆಪುಜಿ ಕೆಲವೊಂಜಿ ವಿಷಯಲೇನು ಶೇರ್ ಮಲ್ಪರೆಗೆ ಆಪುಜಿ ನಿಕಲೆಗೆ ಗೊತ್ತು ಸಮಥಿಂಗ್ ವೆರಿ ಸೀಕ್ರೆಟ್ ಅಂಚನೆ ಏನಲ್ಲೇ ಅಂಚ ಪ್ಲ್ಯಾನ್ ಕ್ಯಾನ್ಸಲ್ ಆಂಡ ಮಿನಿ ಪಿದರ್ ದಿನ ಮಾತ ವೇಸ್ಟ್ ಆಪುಂಡು ದಾಳ ಮಲ್ಪರೆ ಆಪುಜಿ ಕೆಲವರು ಅಂಚ ಆಪುನದ್ದು. ಸೊ ಇಂಚ ದೂರ ಆಂಡನ ಪೂರ್ಣಮಿನಿ ಅವೇನು ಶೇರ್ ಮಲ್ಪೆ ಬಟ್ ಮೋಸ್ಟ್ಲಿ ಶೇರ್ ಮಲ್ಪಯ ಬಟ್ ಯಾನಂತೂ ಪಿದರ್ದು ಕೂದೈತೆ 4 ಗಂಟೆ ನಾನೈತೆ 1% 4 ಗಂಟೆ ಆಪುಂಡು ತೂರು ದಾದ ಮಾತ ಕತೆ ಆಪುನಂದು ಲೆಟ್ಸಿ ನಾನು ಒಂಜಿ ವಿಷಯ ಎಂಕ್ ಪನರೆ ಇತ್ತನೆ ಎಂಕ್ ಪಾತಿರನ್ ಮರೆತು ಪೋನು ನಿಕಲೆಗಿ ಜಾತ್ರೆದ ದೇವಸ್ಥಾನಕ್ಕೆ ಪೋಯಿನ ವೀಡಿಯೋಸ್ ಮಾತ ಮಸ್ತ್ ಇಷ್ಟ ತೋಜೋಡು ಏನನ್ನ ಐಗೋಸ್ಕರನೇ ನಿಕುಲ್ ಫಾಲೋ ಮಲ್ಪರದು ಅದನ್ನ ಹೆಂಗೆ ಗೊತ್ತುಜಿ ದಾಯಪಂಡ ಒವೇ ಜಾತ್ರೆದ ವೀಡಿಯೋಸ್ ಪಾಂಡ ಇಂಚ ದುರಾಂಡಲ ಪಿದೈಪೋದು ಕ್ಯಾಪ್ಚರ್ ಮಲ್ತಿದ್ದಿನ ವೀಡಿಯೋಸ್ ಮಾತ ಆದಿತ್ತನ ನಿಕಲೆ ಖುಷಿ ಆಪುಂಡು ಅವು ಎಂಚ ವ್ಯೂಸ್ ಆಪುಂಡು ಮಸ್ತದಲ್ಲ ಆಯ್ತು ಥೌಸಂಡ್ಸ್ ಅಂಚಿನದಲ್ಲ ವ್ಯೂಸ್ ಆಯ್ತು ಬಟ್ ಆಂಡಲ ಮನಸ್ಸಿಗೆ ಖುಷಿ ಕೊಟ್ಟು ಅಂಚಿನ ವ್ಯೂಸ್ ಆದಪ್ಪುಡು ಅಂಚದು ಎಂಕೊಂಜಿ ಥರ ಕೆಲವರ ಆಪುಂಡು ಇಂಚನೆ ಯಾನ್ ಪಿದೈಪೋದಿದ್ದು ಅದಾಂಡಲ ಕ್ಯಾಪ್ಚರ್ ಮಲ್ತಿದ್ದಿನ ವೀಡಿಯೋಸೇ ಪಾಡ್ರೆ ಅವೇನೇ ಕಂಟಿನ್ಯೂ ಮಲ್ಪುಡ ಬ್ಲಾಗ್ಸ್ ಬುರ್ಚ ಅನ್ಪನ್ಪುನ ಡಿಸಿಷನ್ಲ ಇಂಕ್ ಅವು ದೆತ್ತೋ ನೋಡ ಅಂಚಿನ ಒಂಜಿ ಡಿಸಿಷನ್ ದೆತ್ತೊಂದು ಅಂಚಿನನೇ ವೀಡಿಯೋಸ್ ಮಲ್ಪೊಡ ಯಾನು ಅವಳ ಇಂಕ್ ದಾದ ಅಂದು ಗೊತ್ತಾಪುಜಿ ಬಟ್ ನಿಕಲೆಗಂತೂ ಖುಷಿ ಆಪುಂಡು ಇಂಚಿನ ವೀಡಿಯೋಸ್ ಅಟ್ಲೀಸ್ಟ್ ಅವಾಂಡಲ ಖುಷಿ ಆಪುಂಡು ಪನ್ಪುನ ಒಂಜಿ ಹ್ಯಾಪಿ ಫೀಲಿಂಗ್ ಉಪ್ಪೋಡೆ ಎಂಕತ್ತ. ಸೊ ಅಂಚ ಖುಷಿ ಆದುಲ್ಲೆ ಬಟ್ ಥ್ಯಾಂಕ್ ಯು ಸೋ ಮಚ್ ಇನ್ನು ನೇರಾಂಡಲ ದೇವಸ್ಥಾನದ ವೀಡಿಯೋಸ್ ಪೂರ ಜಾಸ್ತಿ ಪಾಡ್ಬೇರು ಜಾತ್ರೆದ ವೀಡಿಯೋಸ್ ಮಾತ್ರ ಕ್ಯಾಪ್ಚರ್ ಮಲ್ತದ್ದು ಪಾಡ್ಬೇರು ಖುಷಿ ಆಪುನು ಅಂಚಿನ ವೀಡಿಯೋಸ್ ತೂವರೆ ಐಗೋಸ್ಕರ ಯಾನ್ ಮೇರೇನು ಫಾಲೋ ಮಲ್ಪೆ ಅಂಚಿನ ಕುಲಿತಾಡಮಿನಿ ಥ್ಯಾಂಕ್ ಯು ಸೋ ಮಚ್. ಓಲ್ ಮಾತ ಯಾನ್ ದೇವಸ್ಥಾನಕ್ಕೆ ಪೋರೆ ಆಪುಂಡು ಆತ ಮಾತ ದೇವಸ್ಥಾನಕ್ಕೆ ಹೋದು ಜಾತ್ರೆಗೆ ಮಾತ್ರ ಹೋದು ಆಯ್ನತು ವೀಡಿಯೋಸ್ ನಿಕಲ್ನೊಟ್ಟು ಶೇರ್ ಮಾಡ್ತಾರೆ ಟ್ರೈಯ ಕೈ ತಳ್ಳೆ ಎತ್ತುಂಡ ಪೋಲಿ ಬಟ್ ಯಾನ್ ಹೊರ್ತಿ ದೂರದ ಜಾತ್ರೆಗೆ ಮಾತ್ರ ಪೋರೆ ಆಪು ಜಾಗ ಅದೇ ಇನ್ನೊಂದು ಪನರ ಇರ್ತದೆ.
ಓಕೆ ಪೋಪು ನಡೆ ಪೋಯ ಇತ್ತೆ ಎಂಕುಲ್ ಪಿರ ಇಲ್ಲಕ್ಕೆ ಪೋನಾಗ ಎಂಕುಲ್ ಬತ್ತೀನಿ ನಾವು ಫೇವ್ರೇಟ್ ಪ್ಲೇಸ್ ಬ್ರಿಕ್ ಹೌಸ್ಗೆ ಆ್ಯಂಡ್ ಸುಮಾರು ಸಲ ಪಂತೆ ಬ್ರಿಕ್ ಹೌಸ್ ನಾವು ಫೇವ್ರೇಟ್ ಅಂದು ದಯಪಣ್ಣ ಹಿಂಗೆ ಮುಲ್ತ ಫುಡ್ ಮಸ್ತ್ ಇಷ್ಟ ಆಪುಂಡು ಏತೋ ಸಲ ಇತ್ತೆ ಕೆಲವೊಂಜಿ ಟೈಮ್ ಅಂದುಪ್ಪುಂಡು ನಮ್ಮ ಮೈಂಡ್ ಇಂಚೊಪ್ಪುಂಡು ಎಂಕಿನಿ ದಾಲ ತಿನ್ನರಿ ಇಂಟ್ರೆಸ್ಟ್ ಇಜ್ಜಿ ಎಂಕಿನಿ ದಾಲ ಬುರ್ಚಿ ಅಂದ ಅವೊಂದುಪ್ಪುಣತೆ ಮಾದಿರೆಗ್ಲ ಅಂಚ ಫೀಲ್ ಆಪುಂಡು ಬಟ್ ಎಂಕ್ ಅಂಚ ಇತ್ತುಂಡಲ್ಲ ಬ್ರಿಕ್ ಹೌಸ್ಗೆ ಎತ್ತೊಂದು ಬತ್ತುಂಡ ಆ್ಯಂಡ್ ತಿನ್ಪೆ ಆತ್ ಇಷ್ಟ ಎಂಕ್ ಮುಲ್ತ ಫುಡ್ ಸೊ ಎಂಕುಲ್ ಬೈದಿನಿ 5:30 ಯೂಶಲಿ ಅಂದಾಲ ತಿನ್ಪುಜ ಒಂಜಿ ಆಟ್ ಟೈಮ್ ಎಂಕ್ ಇಷ್ಟನೇ ಆಪುಜ ಪುರ್ತುಕ್ ತಿನ್ನರೆ ಬಟ್ ಆಂಡಲ ಬ್ರಿಕ್ ಹೌಸ್ಗೆ ಬತ್ತಿನ ಕಾರಣ ಕೆಲವೊಂಜಿ ಅದು ಫುಡ್ ಎಂಕುಲ್ ತಿಂಡ ಆ್ಯಸ್ ಆಲ್ವೇಸ್ ಒಂದು ಟೇಸ್ಟಿ ಅದೇ ಇತ್ತು ಮಾತಲ್ಲ ಫುಡ್ ಅಂಚನೆ ಪಿರ ಬನ್ನಗೆ ಆ್ಯನ್ ಇಲ್ಲ ಕನತೀನಿ ಚೀಸ್ ಕೇಕ್ ಏಪಲ ಆ್ಯಂಡ್ ಬ್ರಿಕ್ ಹೌಸ್ಗೆ ಪೋನಾಗ ಕೆಲವರ ಚೀಸ್ ಕೇಕ್ ಪತ್ತೊಂದು ಬರ್ಪೆಯಾನು ಇಲ್ಲಗ ಈ ಸಲ ಇಲ್ಲ ಪತ್ತೊಂದು ಬತ್ತೆ ಲಾಸ್ಟ್ ಟೈಮ್ ಬ್ರಿಕ್ ಹೌಸ್ಗೆ ಪೋನಾಗ ಆ್ಯಂಡ್ ಚೀಸ್ ಕೇಕ್ ತಿಂತೀನಿ ವಾಯ್ ಬುಕ್ಕ ಏತೋ ತಿಂಗುಲಾಂಡು ಚೀಸ್ ಕೇಕ್ ತಿಂತಿನೇ ಇಜ್ಜಿ ಸೊ ಇನಿ ತೂಯೆ ರಡ್ಡು ಒರಿದಿತ್ತನು ಒಂಜಿ ಆನ್ ಪತ್ತೊಂದು ಬತ್ತೆ ಒಂದುಲಾತೆ ಆ್ಯಸ್ ಆಲ್ವೇಸ್ ಎಂಗ್ ಶೋಪುಣ ಅಂಚೆನೇ ಇತ್ತನು ಬಟ್ ಲಾಸ್ಟ್ ಟೈಮ್ ಯಾನ್ನೆಕ್ ಕೊಡ್ತೀನಿ ₹160 ಈ ಸಲ ಅಕುಲ್ ₹180 ಅನ್ನು ಬರೆದಿತ್ತೆ ರಾವೆ ಬಟ್ ಏನಡ ಬಿಲ್ ಪೇ ಮಲ್ಪನಾಗ ಅಕುಲ್ ₹200 ದೆತ್ತೊಂಡೇರು ಯಾನು ದಾಯಗನ್ ಕೆಂಜಿ ಏಪಲ ಅಂಚೆ ಎಕ್ಸ್ಟ್ರಾ ದೆತ್ತೋನು ಜೆ ರೈಟ್ ಏತ್ ಬರೀತಾರೆ ಆತೇ ದೆತ್ತೋನು ಬುಕ್ ಆ್ಯಂಡ್ ಮನಿ ತು ಜೀಟ್ಸ್ ಓಕೆ ₹20 ಅತ್ತ ಪೊಕ್ಕಡೆ ದಾಯಕ್ಕೆ ಇನ್ನೂ ಒಂದು ಮನಿ ಪಂದೆ ಒಂದೇನು ಪತ್ತೊಂದು ಬತ್ತೆ ಹಿಂದೆ ಒಂದು ಯಾನ್ ಮಲ್ತೀನಿ ಕೆ ಫಾರ್ ಕಾರ್ತಿ ಅಂಚ ತನಿಷ್ ಟಿವಿ ತಗೊಂಡಿಲ್ಲೆ ತನಿಷ್ ನ ಒಂದು ಜೋಕ್ ಬಂತೆ ಅನ್ನಿಕಲೆಗ್ ತನಿಷ್ ವಾಲ್ಯೂಮ್ ಕಡಿಮೆ ಕೊಡು ಬೊರ್ಚಿ ಬನ್ನೊಂದಿಲ್ಲೆ ಜೋಕ್ ದಾದ ಪಣ ಯಾನ್ ತೋಜೊಂದಿಲ್ಲೆ ನಾ ತೂಲಗೆ ಕ್ಯಾಮರಾಡು ಪೊಕ್ಕಡೆ ಯಾನ್ ಪನ್ ಒಂಚೂರು ಮಿತ್ತು ಓ ಪ್ಲೀಸ್ ಹೆಂಗ್ ಗೊತ್ತುಂಡು ಆತು ಸ್ವಯಂ ಉಂಡಾವ ಹೆಂಗ್ ಯಾನ್ ಪನರೆ ಬಲ್ಲಿ ಅಂದತ ಇತ್ತೆ ತೋಜುವೆ ಖಂಡಿತ ತೋಜುವೆ ಶಡಪ್ ಹೆಂಗ್ ಗೊತ್ತು ಯಾನ್ ತೋಜೊಂದುಲೆ ತನಿಷ್ನ ಒಂಜಿ ಜೋಕ್ ಪನ್ಪೆ ಯಾನ್ ಆಯ್ ಪನರೆ ಬಲ್ಲಿ ಅಂದೆ ನಡಿ ಇಂಚ ಬೋಬೊಂದು ಎನ್ನ ಕ್ಯಾಮರಾ ಪತ್ತುನ ಹೆಂಗ್ ಸತ್ಯ ಸರಿ ಗರ್ವ ಬರ್ತದೆ ಕಟ್ ಮಲ್ತದ್ ನಿಕ್ ನೆರ್ದು ಹಾಕದು ಬೊಕ್ಕೆ ಹೆಂಗ್ ಕಟ್ಟಿನಿ ಮಲ್ಪೆ ಬುಡು ಪ್ಲೇನೇ ಮಲ್ದಿದ್ದೆ ನಾನು ಲೆಟ್ ಮಿ ಸಿ ವಾಟ್ ಅ ಡ್ರಾಮಾ ಪ್ಲೇ ಮಂತದೆ ಅನ್ನು ಜೋಕ್ ದಾದ ತನಿಷ್ ಡೋಂಟ್ ಡೂ ದಟ್ ಕಟ್ ಮಲ್ಪು ಚಾಲ್ ಕಿಕ್ ತನಿಷ್ ಪ್ಲೀಸ್ ತನಿಷ್ ಡೋಂಟ್ ಡೂ ಡೋಂಟ್ ಪಾಡು ಬುಡು ತನಿಷ್ ಡೋಂಟ್ ಡೂ ದಟ್ ಬುಡು ಒಂದು ಜೋಕ್ ಪನ್ಪೆ ಏತ್ ಇನ್ನೋಸೆಂಟ್ ಅಂತ ಗೊತ್ತಾವ ಆಫ್ ಮಂತ್ ರಾಕ್ಷಸ ಲಿಸನ್ ತನಿಷ್ ನ ಜೋಕ್ ಪನ್ಪೆ ತನಿಷ್ ಯಾನ್ ಜೋಕ್ ಬೇಗ ಪನ್ಪೆ ಜೋಕ್ ದಾದ ಪಂಡ ತನಿಷ್ 1 ಅವರ್ ದಿಂಚಿ ರಿಮೋಟ್ ನಾಡೊಂದಿ ಸ್ಲ್ಯಾಪ್ ಯು ಮ್ಯಾನ್ ರಿಮೋಟ್ ನಾಡೊಂದಿತ್ತೆ ಟಿವಿ 1 ಅವರ್ ತಿಕ್ಕಿ ಜಾವೆ ಲಾಸ್ಟ್ 5 ಫಿಂಗರ್ಸ್ 4 ಫಿಂಗರ್ಸ್ ತನಿಷ್ ಬುಡಾತ ಪ್ಲೀಸ್ ತನಿಷ್ 5 ಫಿಂಗರ್ಸ್ 4 ಫಿಂಗರ್ಸ್ ಪೂರ ಪತ್ತಿ ತನಿಷ್ ದಾಡ ಬತ್ತೀರು ಉಂದೆಟ್ ಒಂಜಿ ಮುಟ್ಟು ಯಾನ್ ಒಟ್ರಾಶಿ ಕುಲ್ದೆ ಅವೆ ತನಿಷ್ ಏನ್ ಚುಚ್ಚೊಚ್ಚಿ ತನಿಷ್ ಜಾಸ್ತಿ ಆಡು ಆ ಜೋಕ್ ತನಿಷ್ ಪ್ಲೀಸ್ ಯಾನ್ 5 ಫಿಂಗರ್ಸ್ ಪತ್ತೊಂದು ಬತ್ತೆ ಎಲ್ಲ ಜೋಕ್ ಹಾಕಲು ಆಫ್ ಮತ್ತು ಪೋಪೆ ತನಿಷ್ 5 ಫಿಂಗರ್ಸ್ ಪತ್ತೆ ಐಟೆ ಒಂಚು ಫಿಂಗರ್ ಮುಟ್ಟಿಯೇ ಆಯ್ ಬೊಕ್ಕ ಆ ಫಿಂಗರ್ ಪ್ರಕಾರ ಅತ್ತೆ ಜಾತಿದ ಇನ್ನು ಕಾರಿನ ಚುಚ್ಚದಲ್ಲ ಬುಡು ಎನ್ನ ಕಿಚ್ಕಿಲಿಪು ನನ್ನ ಈ ಅಂಚನೆ ಚುಚ್ಚೊಂದು ಬಾವ ಬಾಲೆ ಫುಲ್ ಕ್ಯಾಮರಾ ಇಡಿ ವೈಬ್ರೇಷನ್ ಆವೊಂದು ಅಕಲೆ ಡಿಸ್ಟರ್ಬ್ ಆಪುಂಡು ವೀಡಿಯೋ ತಿಪ್ಪುನ ಅಕಲೆಗ್ ಅಂಚ ಮಲ್ಪೋಚಿ ಯಾನೈಟ್ ಒಂಜಿ ಫಿಂಗರ್ ಮುಟ್ಟಿ ಐ 5 ಫಿಂಗರ್ಸ್ ಓ ಪ್ಲೀಸ್ ಡಿಸೈಡ್ ಮಲ್ತದೆ ಪೋಯೆ ಪಲ್ಲೆ ಪಂಡೆ ಫೈನಲಿ ಆಯ್ಗೆ ಕಿಚ್ಕಿಲಿ ಕೊರ್ದು ಸಾಕಾಣಿತ್ತು ಯಾನೊಂಜಿ ಫಿಂಗರ್ ಮುಟ್ಟಿ ಆಯ್ತು ಐಟ್ ಒಂಜಿ ಪ್ಲೇಸ್ ಡಿಸೈಡ್ ಮಲ್ತಿದ್ದೆ ಆ ಪ್ಲೇಸಸ್ ಹೋದ ಐ ರಿಮೋಟ್ ನೋಡುತ್ತೆ ಆಯ್ತು ಕಿಚಿ
ఆయన దొడ్డన ఇల్ల ఇత్తు మంచి ఆయనకు పోతే రిమోట్ దీపారు ఆయన అల్పలో పోదు నాడి అవి తిక్కిజి లాస్ట్గా ఏమంటే కూర్చోండు ಪನೋಡೆ ಲಾಸ್ಟ್ ಮಂಡೆ ಬೆಚ್ಚಾದು ದೇವರಿಡ ನಟ್ಟಿಯೇ ಒಂಚಿ ಪರಕ್ಕೆ ಪನ್ಪೆ ಪನ್ನಿ ಕೂಡಲೇ ಅಗ್ರಿ ಮುಡ್ತಿಕ್ಕುಡು ಪರಕ್ಕೆ ದಾದ ಪಂಡ ಬಲೆ ಕಣ್ಣು ತಾಗುಣ ಐ ಆಮ್ ಸಾರಿ ಪರಕ್ಕೆ ದಾದ ಪಂಡ ಬಲೆ ನಿಕ್ ಕಣ್ಣು ತಾಗುಣ ಇಜ್ಜಿ ಸಾರಿ ಬಲೆ ಪರಕ್ಕೆ ದಾದ ಪಂಡ ಕೊರಗಜ್ಜಡ ಪನ್ನಿಗೆ ಇಂಕ ರಿಮೋಟ್ ತಿಕ್ಕಿಂಡ ಯಾನು ಕದ್ರಿ ದೇವಸ್ಥಾನಕ್ಕೆ ಪೋನಾಗ ₹2 ಡಿಮ್ಯಾಂಡ್ ಕೊರಗಜ್ಜಡ ಪರಕ್ಕೆ ಮಂಜುನಾಥ ಸ್ವಾಮಿಗೆ ನಮ್ಮನೆದು ಪರಕ್ಕೆನ ದಾದನ ಸೊ ಆತೇನಿತ್ತ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿ ಕುಯನಾತ ಬೇಗ కొంచెం పసందైన వీడియో అలా డాడా పచ్చిరు ಓಕೆ ದಾದ ಪಂಡ ತನೀಶ್ ಪೋಯಾರ್ನು ತಾರ್ ಬತ್ತಿ ಕೂಡಲೇ ಖುಷಿನ ವಾಕಿಂಗ್ ಲೆತ್ತೊಂದು ಪೋಯೇರು ಅಂಚ ಇತ್ತೆ ಕೊಂಚೂರು ಫ್ರೀ ತಿಕ್ಕೊಂಡು ಪಾತೆರ್ರೆ ಸೊ ನಿಕ್ಕು ಈ ವಿಡಿಯೋ ಕ್ಲಿಪ್ಪಿಂಗ್ ನೇರ್ ಮಾತ ತೂವೊಂದುಲ್ಲರೆ ಎಣ್ಣು ಮುಟ್ಟ ತೂಯರು ಯಾನಿತ್ತೆ ಪಾತೆನ ವಿಡಿಯೋ ಕ್ಲಿಪ್ಪಿಂಗ್ಲ ಕಮೆಂಟ್ ಮಲ್ತದು ಪಲ್ಲೆ ಎಣ್ಣು ಮುಟ್ಟ ಏರ್ ಮಾತ ತೂಯರು ನಿಕುಲ್ ಕಮೆಂಟ್ ಮಲ್ಪರು ತೂವೊಂದಿ ನಕುಲ್ ಕಮೆಂಟ್ ಮಲ್ಪುಜ ನಿಕಲ ಕಮೆಂಟ್ಸ್ಗೋಸ್ಕರ ಕಾತೊಂದಿತ್ತೆ ಯಾನಿತ್ತೆ ದಾದಪ್ಪನರೆ ಬತ್ತಿನ ಪಣ ಒಂಚೂರು ಅರ್ಥ ಅದಕ್ಕೂ ಬಟ್ ಯಾನ್ ತೆಲ್ಪುನ ರಭಸಟ್ ನಿಕಲಿಗೆ ಸರಿಯಾದ ಅರ್ಥ ಐಜ ಇಜ್ಜ ಅಂತ ಇತ್ತೆ ಪನೊಂದಿಲ್ಲೆ ಅವು ರಿಮೋಟ್ ದಕ್ಕದ ಪೋಂಡತೆ ಕನೀಶ್ ಒಂಚಿ ಪರಕೆ ಬಂದ್ಬೆ ಪರಕೆ ಕೇಂದ್ರ ಇಂಕು ಜೋರು ತೆಲ್ಕೆ ಬತ್ತುನಿ ಆನ್ ಪಂಡೆ ಆಯ ಕೇಂದಿನಿ ఆయన దక్కకపోతిన వస్తు బోర్డు కేందిని అరే డక్కొరగజ్జడ బట్ పరకే అరే గత్తుగే ಮಂಜುನಾಥ ಸ್ವಾಮಿಗೆ ಅಂಚ ಜೋಕುಲ್ಲ ಇನ್ನೋಸೆನ್ಸ್ ತುಲೆ ಐತೆ ಕೊರಗಜ್ಜಡು ಪಣ ಇಂಚ ಅರೆಗಾವು ಇಮೆನೆ ಪರಕೆ ಕೇಂದಿ ಇವೆ ಇಂಚಿನ ಇವೆ ಎನಡು ನಾಡ್ದು ಕೊರರೆ ಮನದುಲೆ ಪರಕೆ ಮಾತ್ರ ಎಂಕಿಚ್ಚ ನಾವು ಜೋಕಲ್ಲ ಅಂಚನೆ ಅಕುಲ್ ಮಸ್ತ್ ಇನ್ನೋಸೆಂಟ್ ಅತ್ತೆ ಗೊತ್ತು ಪುಜಿ ಮಲ್ಲಕುಲ್ ಪಾತೆರ್ನ ಪೂರ ಕೇಂದು ಪೇರೆ ಎಕ್ಸಾಕ್ಟ್ಲಿ ದಾದ ಅಂತ ಗೊತ್ತು ಪುಜಿ ಬಟ್ ದಾದಾನ ಒಂಜಿ ಬುದ್ಧಿ ಬೈದು ಓಕೆ ದಾದಾಂಡಲ ದಕ್ಕದು ಪೋಂಡ ದಾದಾಂಡಲ ಕಷ್ಟ ಬಂದಾಗ ದೇವೇರೆ ನಮಕ್ ಗತಿ ದೇವೇಡ ಕೇನೋಡು ಪನ್ಪುನ ಅಲ್ಪ ಮಟ್ಟದ ಬುದ್ಧಿ ಆಂಡಲ ಬೈದು ನನ್ಗೆ ಗೊತ್ತಾದ ಇಂಕ ಒಂಚೂರು ಖುಷಿಲ ಆಂಡ ಆಯ್ನ ಬಗ್ಗೆ ಅಂಚ ಆತ್ ಇನ್ನೋಸೆಂಟ್ ಜೋಕ್ಲ ಆಯ್ಕೆ ದಾದ ಪಂಡ ಯಾನು ನಿಕಲ್ಡ ಪನ್ಪೆ ಅಂದು ಶೈ ಫೀಲ್ ಆಂಡದ ಅದನ್ನ ಅಂಚ ಹಿಂಗೆ ಮಸ್ತು ಡಿಸ್ಟರ್ಬ್ ಮಲ್ತೆ ಆಯ್ ಪನಾರನೆ ಬುಡೊಂದಿಜ್ಜೆ ಬಟ್ ಹಿಂಗೆ ಪನೋಡು ಒಂದು ಹಠ ಅಂಚ ಯಾನ್ ಕ್ಯಾಮರಾ ಪತ್ತಿನೆಟ್ಟ ಪೊಕ್ಕಡೆ ಕುದುವೆ ಬುಕ್ಕ ಆಯ್ತು ಪನರನೇ ಬಲ್ಲಿ ಅಂದು ಸ್ಟಾರ್ಟಿಂಗ್ ಪಂಡೆ ಆಯ್ತು ಅದೊಂದು ಬಲೆ ಒಂದು ಪನ್ಪುನೆಟ್ಟು ಮಲ್ಲ ವಿಷಯನ ಜೋಕಲ್ನ ಇನ್ನೋಸೆನ್ಸ್ನ ನಮ್ಮ ಜಸ್ಟ್ ಶೇರ್ ಮಲ್ತೊಂದು ಅಂಚ ಮಲ್ಲಲ್ಲೋ ಅವ್ರಿಗೆ ಇಂಚಿನ ಶಬ್ದ ಗೊತ್ತನೆ ನಿಕಲೆ ಮುಂದೆಟ್ಟು ಗೊತ್ತಾಂಡ ಇಜ್ಜ ವೀಡಿಯೋ ಫುಲ್ ಮಲ್ಲ ಶಬ್ದ ಓಕೆ ಎನಿವೇಸ್ ಆತೆ ಇತ್ತೆ ಆ್ಯಂಡ್ ರಿಯೋಲಾದ ಎಂಡ್ ಮಲ್ತೊಂದುಲ್ಲೆ ನಿಕುಲ್ ಈ ವಿಡಿಯೋ ಕ್ಲಿಪ್ಪಿಂಗ್ ತೂದಿತ್ತಾಡ ಪ್ಲೀಸ್ ಮರಪಂದೆ ಕಮೆಂಟ್ ಮಲ್ಪಲೆ ಎಂಕಲ ಗೊತ್ತಾಪುಂದು ದಯಪಣೆ ಎಕ್ಕಾಡೆ ಓಕೆ ಪಿರತಿಕ್ಕುವೆ ಅವು ಮತ್ತೆ ಕಾಮೆಂಟ್ ಡೈಲಾಗ್ ಬಂದು ಬಿಡಿಯೆ ಅಂಚ ವಿಡಿಯೋ ಮುಗ್ಗಿಂಡೋಡ ಒಂದು ಬ್ಯಾಕ್ ಪೋದು ಬೇತೆ ವೀಡಿಯೋಸ್ ತೂದುಪ್ಪೆ ರೈಗೋಸ್ಕರ ಏರ್ ತೂತಾರೆ ನಿಕುಲ್ ಕಮೆಂಟ್ ಮಲ್ತೆ ಪಲ್ಲೆ ಐ ಸಾ ಟಿಲ್ ದ ಎಂಡ್ ಅಂತ ಇತ್ತೆ ಗೊತ್ತಾಪು ನಿಂಗೆ ಏನು ಮಾತ್ರ ತೂತಿಲ್ಲ ಅಂದು ಓಕೆ ಎನಿವೇಸ್ ಇತ್ತೆ ಸತ್ಯ ಎಲ್ಲ ಮುಗಿಪೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಐನಾಗ ಬೇಗ ಸಿಕ್ಕುವೆ ಲಾಟ್ಸ್ ಆಫ್ ಲವ್ ಬಾಯ್